ಹಾಯ್ ಹಲೋ ನಮಸ್ಕಾರ. ತ್ರಿಯೋಸ್ ಕಿಚನ್ ಆ್ಯಂಡ್ ಬ್ಲಾಗ್ಸ್ ಮಾತೆರೆಗ್ಲ ಸ್ವಾಗತ. ಇನ್ನಿತ ರೆಸಿಪಿ ಮಸಾಲ ಪಡ್ಡು ಐಕ್ ಮುಲ್ಪಯಾನ ಒಂಜಿ ಮಲ್ಲ ಲೋಟೆಡ್ ಅರಿಗೆತ್ತನಂದೆ ಸೊಸೈಟಿ ದಾರಿ ಒಂಜಿ ಕಾಲು ಲೋಟದತ್ತು ಉರ್ದಬೇಳೆ, ಒಂಜಿ ಹಿಡಿ ಅವಲಕ್ಕಿಗೆ ತಂದೆ ಪಂಡ ಬಜಿಲು, ಅರ್ಧ ಸ್ಪೂನ್ ದತ್ತು ಮೆಂತ್ಯ, ಒಂದೇನು ಪೂರ ಲಾಯ್ಕ್ ಮಂತ್ ದೆಕ್ಕೊಡು. ಫಸ್ಟ್ ಒಂಜಿ ಮೂಜಿ ಸಲ ದೆಕ್ಕಲೆ ವಾಶ್ ಮಲ್ಪಲೆ ಇತ್ತೆ ವಾಶ್ ಮಂತಕಂತೆ ಒಂದೇನಿತ್ತೆ ನೆನೆ ದೀವುಡು ಒಂಜಿ 4-5 ಗಂಟೆ. ನೆನೆ ತಾಂಡು ಇತ್ತೆಯಾನ ಕಡೇರೆ ಪಾಡೊಂದುಲ್ಲೆ. ನೈಸ್ ಆವಡವು ನೈಸ್ ಆಂಡ್ ಹಿಟ್ಟು ಗೆಪ್ಪುಗ ಒಂದೇನು ಲಾಯ್ಕ್ ಮಂತ್ ಮಿಕ್ಸ್ ಮಂತ್ ದೀವುಡು ರಾತ್ರಿ ಇಡೀ ಮಿಕ್ಸ್ ಮಂತ್ ತಿಂಡ ಕಾಣೆಗೆ ಕರೆಕ್ಟ್ ಆಪುಂಡು. ಇತ್ತೆ ಉರ್ಗುದುಂಡು ಐಕ್ ಒಂಜಿ ಸ್ಪೂನ್ ಉಪ್ಪು ಒಂತೆ ಸಕ್ಕರೆ ಪಾಡ್ದೇನ. ಮಸಾಲ ಪಡ್ಡು ಆಯ್ನಿಟ್ಟು ಐಕ್ ನೀರುಳ್ಳಿ, ಕೊತ್ತಂಬರಿ ಸೊಪ್ಪು, ಶುಂಠಿ ಬೊಕ್ಕ ಜೀರಿಗೆ ಪಾಡೊಂದುಲ್ಲೇನ. ಯಾನ ಮೂಲು ಮೆಣಸು ಯೂಸ್ ಮಂದುಜೇನ ದಾಯಪಂಡ ಜೋಕುಲು ತಿನ್ಪುಜೆರ್ ಖಾರ ಅಂಡ ಅಂಚ ಒಂದೇನು ಪೂರ ಪಾಡೊಂದುಲ್ಲೆ. ನಿಗುಲು ಮೆಣಸು ಬೋಡಂಡ ಯೂಸ್ ಮನ್ಪೊಲಿ ಟೇಸ್ಟ್ಗ್. ಯಾನ್ ಈತ ಐಟಮ್ ಪಾಡೊಂದುಲ್ಲೆ ಇತ್ತೆ ಮಿಕ್ಸ್ ಮಂತೊಂದುಲ್ಲೆ. ಇತ್ತೆ ಕಾವಲಿಗ್ ಎಣ್ಣೆ ದೀದ್ ಐಕ್ ಒಂದೇನು ಪೂರ ಪಾಡೊಂದುಲ್ಲೆ ಪಡ್ಡುನು ಪಡ್ಡು ಹಿಟ್ಟು ಬಾಯಿ ಮುಚ್ಚಗ ಆಂಡ್ ಇತ್ತೆ ಒಂದೇನು ಉಲ್ಟ ಪಾಡಗ ಭಾರಿ ಶೋಕ ಆಪುಂಡು ಮಸಾಲ ಪಡ್ಡು ಮಾತ್ರ. ನಿಗಲಿ ಮಸಾಲ ಪಡ್ಡು ಇಷ್ಟ ಇಜ್ಜಿಡೆ ಪ್ಲೇನ್ ಇಂಚನೆ ನೀರುಳ್ಳಿ ಮತ್ತು ಪಾಡಂದೆಲ್ಲ ಮಲ್ಪೊಲಿ. ಎಂಕಲೆ ಮಸಾಲ ಪಡ್ಡು ಇಷ್ಟ ಅಂಚಾದ್ ಈ ಟೈಪ್ ಮಂತೊಂದುಲ್ಲೇನ. ಆಂಡ್ ಗೆಪ್ಪುಗ ಮಸಾಲ ಪಡ್ಡು ರೆಡಿ ಆಂಡ್